I'll be the last one left when the lights go out. ನಮಸ್ಕಾರ, ಪೊಲಲಿ ಸಂತು ಲಾಗ್ಸ್ ಯೂಟ್ಯೂಬ್ ಚಾನಲ್ ತುಂಬಿನ ಮಹತ್ವ ವೀಕ್ಷಕರಿಗೆ ತುಂಬು ಹೃದಯದ ಆರ್ಥಿಕ ಸ್ವಾಗತ ಸುಸ್ವಾಗತ. ಏನೊಟ್ಟಿಗೆಲ್ಲರೂ ನನ್ನ ಆತ್ಮೀಯ ಮಿತ್ರ ಶ್ರೀಯುತ ಮುರಳಿ ಶೆಟ್ಟಿ. ನಮಸ್ಕಾರ ಮುರಳಿ ಅಣ್ಣ. ನಮಸ್ಕಾರ. ನಮ್ಮನ್ನು ಸುರುಕು ಕೇಳಿ ಗೊತ್ತುಂಡೆ ಯಾನ್ ಪೋಂಡ ಮುರಳಿ ಓರ್ಲೇರಂತ ಮುರಳಿ ಓಲ್ಲ ಪೋಂಡ ಸಂತೋಷ ಒಳ್ಳೆ ಅಂತ ಅದೇ ಅಂಚಿನಪ್ಪ ನಾನು ಇದಕ್ಕೆ ಸುರುತ್ ಕುಡಂಜಿ ಎರಡು ಜನ ಜಾಯ್ನ್ ಆಗ್ತಾರೆ. ಏರು ಬಿರೋಡ್ತಲೆ ಸಂಪತ್ ಬೊಕ್ಕ ಆಯ್ವಲ್ಲೆ ಸಹಾನ್ ನಮ್ಮ ಊರದ ಉಡುಪಿದಾಗಲು ಅಂಚನೆ ಏನಿತ್ತೆ ಮಸಾಲ ಹೋಟೆಲ್ ದಡಿ ಬತ್ತೆ ತೊಲೆ ಅಲ್ತ ಆಂಬಿಯನ್ಸ್ ಉದ್ಯೋದಿಲ್ಲ ಅಲ್ತ ಎತ್ಸೋಗದ ಸ್ವಿಮ್ಮಿಂಗ್ ಪೂಲ್ ದಾದಪ್ಪು ಅಲ್ಪದ ಏರಿಯಾ ಫುಲ್ ಎಂಗಳು ಕವರ್ ಮಲ್ತೊಂದಿಲ್ಲ ಟೋಟಲ್ ಏರಿಗೆ ತೊಂದಿಲ್ಲ ನಿಗಳು ದಯಮಲ್ ತುಲೆ ಒಂದು ಎಂಟ್ರೆನ್ಸ್ ಮೇನ್ ಎಂಟ್ರೆನ್ಸ್ ತುಲೆ ಹೆಚ್ಚು ಜಾಗ ಅಲ್ಪ ಸರತಮ್ ಶೆಟ್ರ್ ಬತ್ತೇರು ಅಂಚನೆ ಶರತ್ತನ್ನೆ ಬತ್ತೇರು ಉಷಕ್ಕ ಬತ್ತೇರು ಅಂಚನೆ ಫುಲ್ ಫ್ಯಾಮಿಲಿ ಬರ್ತೇನೆ ಈಗ ಮಾತಾ ರೆಸ್ಟೋರೆಂಟ್ ಇದೆಲ್ಲ ಪೋಂದಿಲ್ಲ ಈಗ ತೊಜಿಪಾಯನ ಎಂಚಾಣು ಅಂತಲೇ ಮುಗಲ್ ಸೂಟ್ಸು ಭಾರಿ ಪೊರ್ಲದ ರೆಸ್ಟೋರೆಂಟ್ ಈಗ ಮಸ್ತ್ ಖುಷಿ ಆಡು ವಿಸಿಟ್ ಮಲ್ಪಲೆ ತೂಲೆ ಎಂಚ ಪುಂಡು ಬಕ್ಕ ನಿಕ್ಲೆ ಎಂಚ ಖಂಡಿತ ವೀಕೆಂಡ್ ರಜೆಕ್ಕೆ ಬೋರ್ತಿನ ಜಾಗ ಒಳ್ಳೆ ರೀತಿಯ ಒಂದು ಮಸ್ತ್ ಫ್ರೀ ಉಂಟು ತುಲೆ ಗುಲ್ಪುರ ಹೋಟೆಲ್ದ ಒಳ್ಳೆ ಎಂಟ್ರಿ ಪೋಂದಿಲ್ಲ ಎತ್ತು ಶೋಕದ ಒಂದು ಎಂಟ್ರೆನ್ಸ್ ಇಲ್ಲ ಎತ್ತು ಪೊರ್ಲು ಮಲ್ದೇರು ಮಸ್ತ್ ಖುಷಿ ಆಪುಂಡು ಅಂದ್ರೆ ವೀಕೆಂಡ್ ಪಟ್ಟ ದುಬೈಡ್ ಮಸ್ತ್ ಉಂದತಿ ಯಾಪಂತ ಒಂಜಿ ರಾಸ್ ಅಲ್ ಖೈಮಾ ಓಪನ್ ಏರಿಯಾ ಮಸ್ತ್ ಖುಷಿ ಡೆಸರ್ಟ್ ಅಲ್ಪ ಎದುರು ಒಂದು ವಿಶೇಷವಾದ ನೆಟ್ಟ ಎದುರು ಸಮುದ್ರ ಸಮೇತ ಉಂಟು ಸಮುದ್ರ ಹೋದ ಬೈಡ್ ತಿರ್ಗೋಲಿ ಪಕ್ಕಂಜಿ ಹೋದ್ರೆ ಒಂಜೆ ಕೊಟ್ಟು ಫುಡ್ ಅದಪ್ಪು ಲಿಕ್ಕರ್ ಬೋರ್ದು ಲಿಕ್ಕರ್ ಖಾಲಿ ವಿಶೇಷವಾದ ನಮ್ಮ ಕಲೀಲ ಉಂಟು ಶ್ರೀಲಂಕಾದ ಕಲೀಲ ದಿಕ್ಕೊಂಡು ಪಕ್ಕ ಅಲ್ಪ ಉಂತರ ಬರ್ತಾರೆ ಅಪಾಯಿಂಟ್ಮೆಂಟು ಪೂರ ಉಂಟು ನಟು ಒಂಜೆ ಕೊಡುತ್ತೆ ಎಂಕುಲ ಹಾಕಲ್ಲ ರೆಸ್ಟೋರೆಂಟ್ಗೆ ಎಂಟ್ರೆನ್ಸ್ ಕೊಡೋದಿಲ್ಲ ತಿನ್ನಿಕ್ಲೆ ತೊಚ್ಕೊಂದಿಲ್ಲ ಪೂರ ಎಂಕುಲ ಅಲ್ಲಿ ಪೊಲ್ಲ ತುಲೆ ಎಂಚಂಡು ತುಲೆ ರೂಮ್ಸ್ ಬರೋಂಡು ಪೂರ ನಿಕ್ಲಿಗೆ ಖಂಡಿತವಾದ ವೀಕೆಂಡ್ಗೆ ಒಂಜಿ ಭಾರಿ ಪಂತಿನ ಒಂಜಿ ಜಾಗ ಸರತ ಮನೆಗಳು ಒಂದೇರು ಹೋಟೆಲ್ದ ಬಗ್ಗೆ ಅವರ ಪಾತಿರೊಂದಿಲ್ಲ. ನಮಸ್ಕಾರ ಬಂದಲ್ಲ ಯಾನಿಗಳ ಪೈಕಿಲ ಸಂತೋಷ್ ಶೆಟ್ಟಿ ಪೊಲಡಿ ಎಂಕ್ ಮಸ್ತ್ ಕಡಿಮೆ ಒಂದು ಎನ್ನೊಟ್ಟಿಗೆಲ್ಲರೆ ಯುಎಇ ಬಂಡ್ ಸಂಘ ಅಂಚನೆ ಅಬುದಾಬಿ ಕನ್ನಡ ಸಂಘದ ಅಧ್ಯಕ್ಷರ ಅಂಚನೆ ಮಸ್ತ್ ಕನ್ನಡ ಪರ ಸಂಘಟನೆ ಮೂಲಕ ಒಂದು ಗುರುತಿಸುವಂಥದ್ದು ಸಮಾಜ ಸೇವೆಯ ಮೂಲಕ ಒಂದು ಕೊಡುಗೆ ದಾನಿ ಸಂತೋಷ. ನಮಸ್ಕಾರ. ಇದಕ್ಕೆ ಸೂಕ್ತ ವಿಚಾರ ಮತ್ತು ಖುಷಿತ ವಿಚಾರ ಅದರಿಂದ ನಮ್ಮ ಊರಿನ ನಮ್ಮ ಕಲ್ಮೆ ಮಸಾಲ ಬೈ ಸೋಷಲ್ ಇಂಡಿಯನ್ ಎಕ್ಸ್ಪೀರಿಯನ್ಸ್ ಇದು ನಮ್ಮ ಇಂಡಿಯನ್ ರೆಸ್ಟೋರೆಂಟ್ ಬಂದ ಒಂದು ಬೇಟೆ ಮೂಲಕ ನಮ್ಮ ಮೋಕಿದ ಶ್ರೀಯುತ ಶರತ್ ಶೆಟ್ಟಿ ಅಂಚನೆ ಮೊನಿಷಾ ಶೆಟ್ಟಿ ರಾಸ್ ಅಲ್ ಖೈಮಾ ಪಡೆದ ರಾಸ್ ಅಲ್ ಖೈಮಾ ಹಿಲ್ಟನ್ ನಮ್ಮ ರೆಸಾರ್ಟ್ ಉಂಟು ಆಯ್ತು ಅಪೋಸಿಟ್ ಉಂಟು ಭಾರಿ ಶೋಕದ ಒಂದು ರೆಸ್ಟೋರೆಂಟ್ ಆಯ್ತು ಬಗ್ಗೆ ಇದು ಬೈದರ ನಾನು ಬೈದ್ರೆ ಮಧ್ಯ ನೋಡಿ ಒಣಸ ಮತ್ತು ಭಾರಿ ಶೋಕದ ಒಣಸು ಏನೋ marvai ಉಂಡಿ ಊಟದ ಸ್ಟೈಲ್ ಪೂರ ನೀರು ದೋಸೆ ಕೋರಿ ಭಾರಿ ಲಾಯ್ಕತ್ತಂದು ಅಂಚನೆ ಬಡಬಡಿನ ಬಗೆ ಬಗೆ ಬಿರಿಯಾನಿ ಮಸ್ತ್ ಬಗೆ ತಂದು ಭಾರಿ ಶೋಕದ ಒಣಸು ಮತ್ತೆಲ್ಲ ಬರಡು ಊರ್ದಗಳು ರಸರ್ಕಮ ಬತ್ತಿನಗಳು ಇಡೀ ಬರಡು ದುಬೈ ಅಬುದಾಬಿ ಶಾರ್ಜಾ ಅಲ್ಲೇನು ಮೊದಲು ಇಡೀ ಹೋಟೆಲ್ ಭೇಟಿ ಬರಡು ಮಾಡೋದು ಮಾತ್ರ ವಿನಂತಿ ಮಾಡ್ತಾರೆ. ಮಸ್ತ್ ಇಟ್ಟು ಲೊಕೇಶನ್ ಒಂದು ಸಮುದ್ರದ ಕೈಕಾಲ ಹಿಲ್ಟನ್ ಆಪೋಸಿಟ್ ರೈತ ರೆಸಾರ್ಟ್ ಆಪೋಸಿಟ್ ಒಂದು ಭಾರಿ ಮಲ್ಲ ಪ್ಲೇಸ್ ಆಂಬಿಯನ್ಸ್ ಸೆಟ್ ಅದೇ ಊಟ ವಿಶೇಷವಾಗಿ ಕಾಣೋದಲ್ಲ ಮಾತಾ ಬಗ್ಗೆ ಮೀನು ಅದಕ್ಕೂ ಗೋಲಿ ಸುಕ್ಕ ಕಡಕು ಪೂರ ಜೊತೆ ನೀರು ದೋಸೆ ಒಂದೇ ಜಾಗ ತಿಳ್ಕೊಂಡು ಒಂದು ಮಸಾಲ ಇಂಡಿಯನ್ ರೆಸ್ಟೋರೆಂಟ್ ಮಾತೆಲ್ಲ ನೋಟ್ ಮಾಡ್ತಾರೆ ಲೊಕೇಶನ್ ಡಿಸ್ಕ್ರಿಪ್ಷನ್ ಬರ್ತಾರೆ ದಯಮಾಡಿ ಸಪೋರ್ಟ್ ಮಾಡ್ತಾರೆ ನಮ್ಮ ಒಂದು ಅವತ್ತಂದ ಶರತ್ ಮೋನಿಸಾ ಮಸ್ತ್ ವರ್ಷ ನಮ್ಮ ಯುಎಇ ಬಂಡ್ಸಿಗೆ ಸಪೋರ್ಟ್ ಮಾಡ್ತಂದ್ರೆ ಕನ್ನಡಿಗರಿಗೆ ಸಪೋರ್ಟ್ ಮಾಡ್ತಂದ್ರೆ ತುಳುವರಿಗೆ ಸಪೋರ್ಟ್ ಮಾಡ್ತಂದ್ರೆ ಹಾಗಾಗಿ ನಾವು ಬೆಲೆ ಸಹಾಯ ಅದು ಉಂಟೋಡು ಮಾತೆಲ್ಲ ಬರೀ ಮಸಾಲ ಬೈ ಸೋಷಲ್ ಎಕ್ಸ್ಪೀರಿಯನ್ಸ್ ಒಂದು ರಾಸ್ ಅಲ್ ಖೈಮಾ ಆಪೋಸಿಟ್ ಹಿಲ್ಟನ್ ರೆಸ್ಟೋರೆಂಟ್ ಉಂಟು ಸಪೋರ್ಟ್ ಮಾಡ್ತಾರೆ ನಮ್ಮ ಊಟಕ್ಕೆ ಸಪೋರ್ಟ್ ಆಗಲಿ ವಿಶೇಷವಾದ ಮಾತಾ ಕಾರ್ಯಕ್ರಮ ಸಂಘಟನೆಗೆ ಮಾತ್ರ ಸಪೋರ್ಟ್ ಮಾಡ್ತಾರೆ ಅಂಚಾದ ಆಗಲೇ ನಮ್ಮ ಸಪೋರ್ಟ್ ಮಾಡ್ತೀವಿ ಜೊತೆ ವೀಕೆಂಡ್ ಖಂಡಿತ ಎಂಟೇ ಪ್ಲೇಸ್ ಒಂದು ಈಗ ರಜೆ ದಿನ ಕಾಲೇಜ್ ನೆಂಚಿನ ಒಂದು ಮಸಾಲ ಮೀಡಿಯಾ ರೆಸ್ಟೋರೆಂಟ್ ಒಳ್ಳೆ ಸಪೋರ್ಟ್ ಮಾಡ್ತಾರೆ ಸೋಲ್ ಮೇಲೂ ಧನ್ಯವಾದ. ಅಂಚನೆ ನಮ್ಮೊಟ್ಟಿಗೆ ಶ್ರೀಯುತ ಶರತ್ ಶೆಟ್ಟಿ ಆ ಬಗ್ಗೆ ನನ್ನ ಬಗ್ಗೆ ಎತ್ತೇನೆ ಬಂಡೆ ಮಸಾಲ ಚಾಟ್ ಒಂದು ಒಂದು ಓನರ್ ಅಂಚನೆ ಮನುಷ್ಯ ಶರತ್ ಶೆಟ್ಟಿ ಇಲ್ಲ ಅಂಚನೆ ಒಂದು ಶರತ್ ಶೆಟ್ಟಿ ಕೇಳಿದ್ರೆ ಬತ್ತೆ ಮಸ್ತ್ ವಿಷಯ ಒಂದು ಮಸ್ತ್ ಸಲತ ಮನೆ ನಮ್ಮ ಯುವ ಸಂಘದ ಅಧ್ಯಕ್ಷರು ಮಸ್ತ್ ಬೇರೆ ಹೋಟೆಲ್ ಲಾಂಚ್ ಮಾಡಿ ಹೋಗ್ತಿದ್ರೆ ಮಸ್ತ್ ಖುಷಿಯಾಗಿ ಏನು ಮಾಡಲಿ ರೆಸ್ಟೋರೆಂಟ್ ಬಂದಿದ್ದೆ ಇಂದು ನಮ್ಮ ಒಂದು ವರ್ಷ ಆಗುತ್ತೆ ಓಪನ್ ಆದ ಬಕ್ಕ ಮೂಲ ಇಂಡಿಯನ್ ಬಕ್ಕ ಮ್ಯಾಂಗ್ಳೂರಿಯನ್ ಕೇರಳ ಬಕ್ಕ ಕಾಂಟಿನೆಂಟಲ್ ನಾಲ್ ರೆಸಿಪೀಸ್ ಉಂಡು ಬಕ್ಕ ಮೂಲ ಒಂದು ಸ್ಪೆಷಲ್ ಬಣ್ಣ ನಮ್ಮ ಕಲೀಲ ಬರೋದಿಲ್ಲ ವಿತ್ ಮ್ಯಾಂಗ್ಳೂರಿಯನ್ ಡಿಶಸ್ ಅವು ಬಾರಿ ಪಣ್ಣ ಭಾರಿ ಫೇಮಸ್ ಆಗೋದು ಭಾರಿ ಪಾಪ್ಯುಲರ್ ಆಗೋದು ಕಲಿತಾ ನೆಟ್ ಬಕ ಅವೇ ಬಲ್ಲೆ ನಿಕ್ಲು ಪೂರ ಬೊಲ್ಲೆಟ್ಟೆ ಇದಕ್ಕೆ ಪ್ಯೂರ್ ಮ್ಯಾಂಗ್ಳೂರಿಯನ್ ಸ್ಟೈಲ್ದ ಒಂದು ಫುಡ್ ತಿಕ್ಬೋದು ಅಥೆಂಟಿಕ್ ಫುಡ್ ನಮ್ಮ ಹೋಮ್ ಮೇಡ್ ಇಲ್ಲ ಮತ್ತೆ ಟೇಸ್ಟ್ ಮಸಾಲ ಹೋಟೆಲ್ ರೆಸ್ಟೋರೆಂಟ್ ಇರ್ತದೆ ಮಸಾಲ ಬೈ ಸೋಷಲ್ ಹೋಟೆಲ್ ತಿಕ್ಕೊಂಡು ಸ್ಪೆಷಲ್ ಯಾರು ಮೆನ್ಷನ್ ಮಾಡ್ತೀರಿ ಕಲಿ ತಿಕ್ಕೊಂಡು ಮರಕೊಚ್ಚಿ ದುಬೈದ ಏನು ಪೇರ್ಮೇದ ನಮ್ಮ ಕಲಿ ತಿಕ್ಕೊಂಡು ಬಂದ ಮಸ್ತ್ ವಿಶೇಷ ಅಂಚೆ ಕಲಿತೊಟ್ಟಿಗೆ ನಮ್ಮೂರದ ಮರವೆ ಪುಂಡಿ ಮರವೆ ಸುಕ್ಕ ಕೋರಿ ಪುಂಡಿ ನೀರು ದೋಸೆ ಮಾತ್ರ ಟೈಮ್ದ ಮೀನು ಫ್ರೈ ಮಸಾಲ ಫ್ರೈ ತಾವು ಫ್ರೈ ಒಂಜೆ ಕೊಡಿ ತಿಕ್ಕೊಂಡು ಹೋಟೆಲ್ ಅವು ಮಸಾಲ
ಸೆಲೆಕ್ಟ್ ಸಿಟ್ರೆ ಸಪೋರ್ಟ್ ಮಾಡ್ತಾರೆ, ನಮ್ಮ ಊರದಾಗ ಸಪೋರ್ಟ್ ಮಾಡ್ತಾರೆ, ಆ ನಂತರ ಮಾತಾಬೇತೆ ಸಂಘ ಸಂಸ್ಥೆಗಳು ಸಪೋರ್ಟ್ ಮಾಡ್ತಾರೆ, ದಯಮಂತು ಅವರು ಸಪೋರ್ಟ್ ಮಾಡ್ತಾರೆ. ಬಲೆ ಇಂಗ್ಲೀಷ್ ರೆಸ್ಟೋರೆಂಟ್ ತೊಲೆ ಎಂಟ್ರಿ ಕೊರಿಯ ತೊಲೆ ಎಂಕ್ಲೆಗ್ ಪೋಯ್ ಕೂಡಲೇ ಕಾಕ್ಟೇಲ್ ಸಮೋಸ ನೀರುಳ್ಳಿ ಬಜೆ ಚಾ ಪೂರ ರೆಡಿ ಆದಿತ್ತಂದು. ಚಾ ಅಂತೂ ಸೂಪರ್ ಟೇಸ್ಟ್, ಮಸ್ತ್ ಖುಷಿ ಅಂಡು ಮುರ್ಲೇನಂತೂ ಮಸ್ತ್ ಖುಷಿ ಅಂಡು ಚಾಯ್ ಬಾರಿ. ಎಂಕ್ಲು ಪೂರ ಅತ್ತಲೆ ಮನುಷ್ಯ ಕತ್ತೇರು ಮೇರು ನಮ್ಮ BLS HR ಅದುಲ್ಲೇರು ಇಂಡಿಯನ್ ಎಂಬೆಸಿದ ಒಂಜಿ BLS ಸೆಂಟರ್ ಉಂಡು, ಪಾಸ್ಪೋರ್ಟ್ ರಿನ್ಯೂವಲ್ ಪರ ಮಲ್ಪುನ ಇಂಡಿಯನ್ ಕಾನ್ಸುಲೇಟ್ ಪರ ಬೇಲಾಪಿ ನೈಟ್ 8 ಪೋಸ್ಟ್ ಉಳ್ಳೇರು. ಆರು ನಂಗೆ ಬೇರೆ ಬೇರೆ ರೀತಿ ಸಪೋರ್ಟ್ ಮಲ್ಪೇರು ಬೇಕಾದ್ರೆ ಶರತನ್ನೇ ಅಂತ ತುಲೆ ಮೇಲೆ ಸರ್ವತಮನೆ ಬರೋ ಹಿಂಗೆ ಪೂರ ಒಟ್ಟಿಗೆ ಚಾ ಬೊಕ ತಿಂಡಿ ಬರೋ ತಿನ್ನೊಂದಿಲ್ಲ ತೊಲೆ ಎತ್ತುಲೆ ನಿಕ್ಲು ಜಸ್ಟ್ ಸ್ಪೇಸ್ ಉಲೆ ಇಂಚ ಉಂಡು ಅಂಬಿಯನ್ಸ್ ಹೆಚ್ಚು ತುಲೆ ఒక ಊರ್ದ ಸ್ಪೆಷಲಿ ಅಲ್ಪ ಸರ್ವಿಸ್ ಮಲ್ಪೇರದು ವೇಟ್ರ್ ಅವಳ ಊರ್ದಾಕುಲೆ ಮಸ್ತ್ ಖುಷಿ ಆಗ್ಬೋದು. ತುಳುಟು ಪಾತಿರ್ದು ನಕಲು ಒಂದು ಅಲ್ಪಡ ತುಳು ಎಂಗ್ಲ ಫುಲ್ಲು ಪೂರ ಫ್ಯಾಮಿಲಿ ಮಾತು ಸರ್ವತಮನಂತು ಫ್ರೆಂಡ್ಸ್ ಸರ್ಕಲು ಉಚ್ಚಕ್ಕೊಲ್ಲೇರು ಯಾನು ಇಲ್ಲ ಅಂಚೆ ನಮ್ಮ ಫ್ರೆಂಡ್ಸ್ ನಕ್ಕೊಳ್ಳೇರು ಪೂರ ಒಟ್ಟಿಗಲ್ಲ ಚಾಲ ಪರೊಂದಿಲ್ಲ. ಚಾ ಅಂತೂ ಸೂಪರ್ ಪರೊಂದಿಲ್ಲ ಏನಿತ್ತೆ. ಥ್ಯಾಂಕ್ ಯು. ಅಂಚೆನಿತ್ತ ತುಲೆ ಅಂಚೆ ಸ್ವಿಮ್ಮಿಂಗ್ ಪೂಲ್ ಅಂಚೆ ತೂಯರ ಪೋಂದಿಲ್ಲ ಅಂಚೆ ಪವನ್ ಬರ್ತೀರಲ್ತ ಮ್ಯಾನೇಜರ್ ಅರಡ ಒಂಚೂರು ಪಾತೆರ್ಪಾಗ ಅಂತ ಪೋಂದಿಲ್ಲ ಅರಡ ಪಾತೆರ್ಪನ್ನ ವೀಡಲ್ಲಿ ನಿಕ್ಲೆಗೊಂಡು ಆರು ಅಲ್ತ ಬಗ್ಗೆ ಕಂಪ್ಲೀಟ್ ಎಕ್ಸ್ಪ್ಲೇನ್ ಮಲ್ಪೋಯಿರ್ದು ಎಂಚ ಒಟ್ಟು ರೆಸ್ಟೋರೆಂಟ್ ದಾದ ತಿಕ್ಕೊಂಡು ದಾದ ಕತೆ ಪೂರ ಪಂಪೇರಾರು ಅರ್ನ ಬಾಡಿಗೆ ಏನೊಂದು ಬರ್ಕ ಅಂಚೆನಿಗ್ಲಿತ್ತ ಪೂರ ಆ ಏರಿಯನ್ ಕವರ್ ಮಲ್ಪಟ್ಟು ತೊಗೊಂದಿಲ್ಲ ತುಳು ಎರಡೈತೆ ಪಾತೆರೆ ಪೋಂದಿಲ್ಲ ಕೇಳಿ ಯಾರನ್ನ ಪಾತೆರ ಬೊಕ್ಕ ಅಂಚನೆ ದಯಮಂತು ಸಪೋರ್ಟ್ ಮಾಡ್ಲಿ. ಥ್ಯಾಂಕ್ ಯು. ಆಂಬಿಯನ್ಸ್ ಬರ್ತದೆ ಅಂಚನೆ ವಿಶೇಷವಾದ ಏನೊಟ್ಟಿಗೆ ಪವನ್ ಮುಲ್ತ ಮ್ಯಾನೇಜರ್ ಅದು ನಮ್ಮ ಸೇವೆ ಸಲ್ಲಿಸ್ತಾ ಹೊಂದಿದ್ದಾರೆ ಶ್ರೀಯುತ ಶರತ್ ಒಕ್ಕ ಮನುಷ್ಯ ಶೆಟ್ಟಿ ಹಾಕಲು ಒಂಜಿ ರೆಸ್ಟೋರೆಂಟ್ ಅಣ್ಣ ನಮಸ್ತೆ ಮಸ್ತ್ ಖುಷಿ ಆಯ್ತು. ಒಂಜಿ ಮಸಾಲ ಹೋಟೆಲ್ದ ಬಗ್ಗೆ ಇದನ್ನ ಎಕ್ಸ್ಪ್ಲೇನ್ ಮಾಡ್ಕೊಳ್ಳಿ ಮುಲ್ಪ ಫುಡ್ ಅದಕ್ಕೂ ಬೇಕಾ ಇರು ಸ್ವಿಮ್ಮಿಂಗ್ ಪೂಲ್ ಬೆತ್ತ ಬೆತ್ತ ಪಬ್ಬು ಪೂರ ಫಂಡರ್ ಅವೇನು ನಮ್ಮ ವೀಕ್ಷಕರಿಗೆ ತೂಪಿನ ಹಾಕ್ಲಿಕ್ಕೆ ಊಡೆ ಬರೋದು ನಮ್ಮ ಊರ್ದಾಗ ಸಪೋರ್ಟ್ ಮಾಡ್ತಾರೆ ಐತ ಬಗ್ಗೆ ಒಂದು ಬ್ರೀಫ್ ಆದ ಒಂದು ಫಂಡ್ಲಿ ಟೆನ್ಷನ್ ಆ್ಯಕ್ಚುಲಿ ನಮ್ಮ ಮಸಾಲ ಕಾನ್ಸೆಪ್ಟ್ ಪಂಡ ಮಸಾಲ ನಮ್ಮ ಸ್ಪೆಷಲಿ ಮ್ಯಾಂಗ್ಳೂರಿಯನ್ ಫುಡ್ ಮ್ಯಾಂಗ್ಳೂರಿಯನ್ ಕಾನ್ಸೆಪ್ಟ್ ಸ್ಪೆಷಲಿ ಮ್ಯಾಂಗ್ಳೂರಿಯನ್ ನಮ್ಮ ಕಲಿ ಯಾವುದು ಅದು ನಮ್ಮ ಚಿಕನ್ ಫ್ರೌನ್ ಫಿಶ್ ರೋಲ್ ಅಂಡ ನಮ್ಮ ಮ್ಯಾಂಗ್ಳೂರಿಯನ್ ಕ್ಯೂಸಿನ್ ಸ್ಪೆಷಲಿ ಇತ್ತ ಪ್ಲಸ್ ಆಲ್ಕೋಹಾಲ್ ಸರ್ವಿಸ್ ಮಾಡ್ತಾರೆ. ಆಲ್ಕೋಹಾಲ್ ಪ್ಲಸ್ ಫುಡ್ ಲಿಕ್ಕರ್ ಸರ್ವಿಸ್ ಒಂದು ಸೈಡ್ ನಮ್ಮ ಇಂಡಿಯನ್ ಕ್ಯೂಸಿನ್ ಬಂದು ಸ್ಪೆಷಲಿ ನಮ್ಮ ಫ್ಯಾಮಿಲೀಸ್ ಒಂದು ಸ್ಪೆಷಲಿ ಉಂಟು. ಒಕ್ಕೊಂದು ಸೈಡ್ ನಮ್ಮ ಬ್ಯಾಚುಲರ್ಸ್ಗೆ ಎಂಜಾಯ್ ಮಾಡ್ತಾರೆ ಪಬ್ ಉಂಟು ಸ್ವಲ್ಪ ನಮ್ಮ ಗೇಮ್ಸ್ಲ ಗೊಬ್ಬಲಿ ಪಬ್ ಸ್ಟೈಲ್ ಸರ್ವಿಸ್ಲ ಕೂಡ ಹಾಗೆ ಪ್ಲಸ್ ನಮ್ಮ ಈ ಹೋಟೆಲ್ ರೂಮ್ಸ್ಲ ಅವೈಲಬಲ್ ಇತ್ತು ಪ್ಲಸ್ ಸ್ವಿಮ್ಮಿಂಗ್ ಪೂಲ್ ತಿಕ್ಕೊಂಡು ಸ್ಪೆಷಲಿ ಬೊಕ್ಕ ಲೈಕ್ 50 to 80% ಆಗಲಿ ಪಾರ್ಟೀಸ್ ಬರ್ಡೇ ಪಾರ್ಟಿ ಆ್ಯನಿವರ್ಸರಿ ಸೆಲೆಬ್ರೇಷನ್ ತಾಲೂಕಿನ ಅವ್ಳು ಅರೇಂಜ್ ಮಾಡ್ಕೊಂಡು ಮಾತಾ ಒಕೇಶನ್ ಸ್ಪೆಷಲಿ ಆಯ್ತು. ಓಕೆ ಇನ್ನೊಂದು ಔಟ್ಡೋರ್ ಕ್ಯಾಟ್ರಿಂಗ್ ಬೋರ್ಡ್ ಸ್ಪೆಷಲೈಸ್ ಮ್ಯಾಂಗ್ಳೂರಿಯನ್ ಫುಡ್ ಬೋರ್ಡು ಅವ್ರ ಇಂಡಿಯನ್ ಫುಡ್ ಬೋರ್ಡ್ ಅವೆಲ್ಲ ಬೋರ್ಡ್ ಇತ್ತು ನಂಗೆ ನಮ್ಮ ಸರ್ವಿಸ್ ಮಾಡ್ತಾರೆ ಔಟ್ಡೋರ್ ಕ್ಯಾಟ್ರಿಂಗ್ ಮಾಡ್ತಾರೆ ಸ್ಪೆಷಲಿ ಮೇನ್ ಆದ ಮೂಲಕ ಕಲಿ ತಿಕ್ಕೊಂಡು ನೋಟ್ ಮಾಡ್ಕೊಳ್ಳಿ ಕಲಿ ಇತ್ತು ನಮ್ಮ ಮ್ಯಾಂಗ್ಳೂರಿಯನ್ ಸುಕ್ಕ ಗೀ ರೋಸ್ಟ್ ಏನಲ್ಲ ಪಣ ಅಥೆಂಟಿಕ್ ಡಿಶ್ ಪೂರ ಮೀನು ತೋ ಫ್ರೈ ಮಸಾಲ ಫ್ರೈ ರಾವ್ ಫ್ರೈ ಕಲಿ ಏತ್ ಫ್ಲೇವರ್ ರೈಟ್ ಸಿಂಗ ಒಂಜಿ ರೆಗ್ಯುಲರ್ ಫ್ಲೇವರ್ ಉಳ್ಳಾಗಡ್ಡಿತ್ತ ಒಂದು ಲೋಕಲ್ ಮುಲ್ಪಾದನೆ ಒಂದು ಮಾಡ್ತಾರೆ ನಮ್ಮೊಂದು ಬೈ ಮಾಡ್ಕೊಂಡು ಶ್ರೀಲಂಕಾ ಸ್ಪೆಷಲಿ ಆಲ್ತ ಎಕ್ಸ್ಪೋರ್ಟ್ ಇಂಪೋರ್ಟ್ ಇದೆ ಬರ್ತಿತ್ತು ಓಕೆ ಮಂಚ ಐಟ ಕ್ವಾಲಿಟಿ ಎಡ್ಡೆ ಒಂದು ಟೇಸ್ಟ್ ಕ್ವಾಲಿಟಿ ನಂಬರ್ 1 ಸ್ಪೆಷಲಿ ಬರ್ಪೆ ನಮ್ಮ ಕಸ್ಟಮರ್ ನಾಡೊಂದು ಬರ್ಪೆ ಸ್ಪೆಷಲ್ ಅಲ್ಲ ಐಕ್ ಬೋಡತ್ತಿನ ಐತ ಕೇರಳದ ಕೊಂಡು ಬರ್ಪೆ ಹಾಕಲ್ಲ ಐಕ್ ಬೋಡತ್ತಿನ ಐಕ್ ಕೊಂಬು ಏನ ಫುಡ್ ಬೋರ್ಡ್ ಐಕ್ ಬರ್ಪೆ ನಮ್ಮ ಊರ್ದ ಕೊಂಡು ಐಕ್ ಕೋರಿ ರೊಟ್ಟಿ ಮರವೈ ಸುಕ್ಕ ಮರವೈ ಪುಂಡಿ ಅಂಚೆ ಬರುತ್ತೆ ಪುಳಿ ಮುಂಚಿ ಬೂತಾಯಿ ಬಂಗುಡೆ ಅಂಚೆ ಬರುತ್ತೆ ಬಟ್ ಒಂದು ವಿಶೇಷವಾದ ಬಂದು ನೋಟ್ ಮಾಡ್ತೀನಿ ಬಟ್ ನಮ್ಮ ಮಹತ್ವ ಊರ್ದ ಅಥೆಂಟಿಕ್ ಫುಡ್ ಅವಳ ಹೋಮ್ ಮೇಡ್ ನಮ್ಮ ಸಂಪ್ರದಾಯ ನಮ್ಮ ಇಲ್ಲಡೆ ಇಂಚ ತಯಾರು ಮಾಡ್ಕೊಂಡು ಸಾಂಪ್ರದಾಯಿಕ ಶೈಲಿಡೆ ಮತ್ತೊಂದು ಊರ್ದ ಫೀಲಿಂಗ್ ಖಂಡಿತ ಬರ್ಕೊಂಡು ಗಂಡ ನಮ್ಮ ಕಾನ್ಸೆಪ್ಟ್ ನಮ್ಮ ದುಬೈಡುಲ್ಲ ಅವಳುಲ್ಲ ಮೂಲ ವಿಶೇಷವಾದ ಫೀಲಿಂಗ್ ಬರ್ಕೊಂಡು ಲೋಕ ಮಲ್ತ ಒಂದು ಆಂಬಿಯನ್ಸ್ ಈ ಲೊಕೇಶನ್ ತು ಮಸ್ತ್ ಖುಷಿಯಿಂದ ಗೊತ್ತೀನಿ ಬರೀ ಸಮುದ್ರ ಹಿಲ್ಟನ್ ರೆಸಾರ್ಟ್ ಮಸ್ತ್ ಪುದರ್ ಬರ್ತೀನಿ ಆಯ್ತು ಆಪೋಸಿಟ್ ಉಂಟು ಲೊಕ್ಕ ಬಟ್ ಸಿಟ್ಟಿಂಗ್ ಅರೇಂಜ್ಮೆಂಟ್ ಮಸ್ತ್ ಒಂದೊಂದು ಕನ್ಸಿಸ್ಟೆಂಟ್ ಇರ್ತದಲ್ಲ ಒಂದು ಕುಳ್ರೆ ಜಾಗ ಖುಷಿ ಒಂಜಿ ಸೈಲೆಂಟ್ ಮೂಮೆಂಟ್ ದಿಕ್ಕೊಂಡು ಬೊಕ್ಕೊಂಜಿ ವೆಬ್ ಮೂಮೆಂಟ್ ರಡ್ಲ ಚಾಯ್ಸಸ್ ಕೂಕೊಂಡು ಹೌಸ್ ಪಂಡ ಮೂಲ ವೀಕೆಂಡ್ಸ್ ಅದಪ್ಪು ರಜೆ ಕಾಲನು ಒಂಜಿ ದೆಪ್ಪು ನಂಚಿನ ಮಲ್ಲ ಇಂಟ್ರೆಸ್ಟ್ ಪ್ಲೇಸ್ ಅನ್ಕೊಂಡು ಎಂಜಾಯ್ ಮಾಡ್ಕೊಂಡು ಸೀಸಾ ಸರ್ವಿಸ್ ಮಾಡ್ಕೊಂಡು ಉಕ್ಕ ಬರ ಸೀಸಾ ಸರ್ವಿಸ್ ಪಂಡ ಮಾತಾ ಒಂಜೆ ಕೊಡಿ ತಿಕ್ಕು ನಂಚಿನ ಪ್ಲೇಸ್ ಮಂಡ ಮಸಾಲ ಪಂಡ ವಿಶೇಷವಾದ ನೆಟ್ ನೋಟ್ ಮಾಡ್ಕೊಂಡು ನಮ್ಮ ಶರತ್ ಸಿಟ್ರಿ ಪಂಡ ನಮ್ಮ ಕನ್ನಡ ಸಂಘಟನೆ ಅದು ಬೇತೆ ಬೇತೆ ರೀತಿಯಿಂದ ಮಸ್ತ್ ಸಪೋರ್ಟ್ ಪ್ರತ್ಯಕ್ಷ ಬರೋ ಸಪೋರ್ಟ್ ಮಾಡ್ತಾರೆ ಅಂಚೆ ಪುನಃ ನಮ್ಮ ಊರ್ದಾಗ ಖಂಡಿತವಾದ ಬರೋದು ಯಾಕಂದ್ರೆ ಫಸ್ಟ್ ನಮ್ಮ ಪ್ರಿಫರೆನ್ಸ್ಗಳು ನಮ್ಮ ಊರ್ದಾಗ ಮಸ್ತ್ ಕೆಲವರಿಗೆ ಊರ್ದ ಫುಡ್ ತಿಕ್ಕುಜಿ ಮಸಾಲ ಸಮಯ ಇದು ವರ್ಷ ಸತ್ಯವಾದ ಮಸಾಲ ಬಂದು
ಬೊಕ್ಕ ಈ ಓಪನ್ ಮೂರು ಜಾಗ ದಾಲ ಒಂಜಿ ಟ್ರಾಫಿಕ್ ಕಿರಿಕಿರಿ ಆರಾಮ ಪಾರ್ಕಿಂಗ್ ಮಲ್ಪಲೆ ಬೈ ಅವನ ಸಮುದ್ರ ತಿರುಗಲೆ ಮೂರು ಅಪಾರ್ಟ್ಮೆಂಟ್ ಸ್ಟೇ ಮಲ್ಪಲೆ 2-3 ದಿನ ಉಂತೋಲಿ ಲೊಕೇಶನ್ ಫಾರ್ ಫ್ಯಾಮಿಲಿ ಅಂಡ್ ಬ್ಯಾಚುಲರ್ಸ್ ಖಂಡಿತ 2 ಜನಕ್ಕೂ ಈಕ್ವಲ್ ಆದ ಒಂದು ಸ್ವಿಮ್ಮಿಂಗ್ ಪೂಲ್ ಯೂಸ್ ಮಾಡ್ಕೊಳ್ಳಿ ಜೋಕ್ಲೆಗ್ ಲೆಡ್ ಎಂಜಾಯ್ಮೆಂಟ್ ವಿಶೇಷವಾದ ಬೇರೆ ಬಗ್ಗೆ ಪವನ್ ಬೇರೆ ನಮ್ಮ ಕಿನಿಗಳಿದ್ದಾರೆ ಸಿಮಂತೂರ್ದಾರೆ ಮೇರೆ ಬತ್ತನೆ ಖಂಡಿತವಾದ ಮೇರೆ ಮೀಟ್ ಮಾಡ್ಕೊಳ್ಳಿ ಮೇರೆ ಎಡ್ಡೆ ರೀತಿಯ ನಿಕ್ಲೆ ಸರ್ವಿಸ್ ಕೊಡ್ಪೇನೆ ಯಾಪಂటే ಇಂಕ್ಲೇನ್ ಕಂಪ್ಲೀಟ್ ಹೋಟೆಲ್ ತಿರ್ಗೆ ಅಂಚಾದ ನಿಕುಲ ಬತ್ತನ ಸರ್ವಿಸ್ ಎಡ್ಡೆ ಸರ್ವಿಸ್ ತಿಕ್ಕೊಂಡ ಪವನ್ ಬತ್ ಮೀಟ್ ಮಾಡ್ಕೊಳ್ಳಿ ಅಂಚಾದ ನಮ್ಮ ಆಯ್ತ ಓನರ್ ಶರತ್ ಶೆಟ್ಟಿ ಅರೆಲ್ಲ ಒಂಜಿ ಬೀತವನಡು ಬನ್ ಮಾತ್ ಬಂಡ ಏತು ಜನ ಅಂಚೆನೆ ಪವನ್ ಬಂಡ ಖಂಡಿತ ನಾಡೊಂದು ಬರೋದು ಗ್ಯಾರಂಟಿ 100%. ಥ್ಯಾಂಕ್ ಯು ಸರ್. ಅರ್ಧ ಫುಡ್ ಡಿಪೋನು ಅರ್ಧ ಉಂಜೆ ಹೋಗ್ತದೆ ನಮ್ಮ ಕಮ್ಯುನಿಕೇಶನ್ ದೊಪ್ಪ ಫುಡ್ ಕ್ವಾಲಿಟಿ ಕ್ವಾಂಟಿಟಿ ಪೂರ ಕಸ್ಟಮರ್ ಮಾತಾಡ್ಕೊಂಡು ಒಟ್ಟಿಗೆ ಎತ್ತನೇ ಒಂಜಿ ನಮ್ಮ ರೆಸ್ಟೋರೆಂಟ್ ಮಸ್ತ್ ಕ್ಲಿಕ್ ಆಗ ಸಾಧ್ಯ 100% ಕ್ಲಿಕ್ ಆಪುಂಡು ಯಾಪಂಡ ನಮ್ಮ ಊರ್ದಾಗ ಖಂಡಿತ ಸಪೋರ್ಟ್ ಮಾಡ್ಬೇಕು ನಮ್ಮ ಊರ್ದಾಗ ನಂಗೆ ಸಪೋರ್ಟ್ ಮಾಡ್ಬೇಕು ಧನ್ಯವಾದ ಇಂಕೊ ಮಸ್ತ್ ರೆಸ್ಟೋರೆಂಟ್ ಬೇತೆ ಬೇತೆ ರಿವ್ಯೂ ದೆಪ್ಪ ಬೇತೆ ಬೇತೆ ರೆಸ್ಟೋರೆಂಟ್ ಪೋಪ ಬೇತೆ ಬೇತೆ ಕಾರ್ಯಕ್ರಮಗಳು ಇಂಕಲು ಸಪೋರ್ಟ್ ಮಾಡ್ಕೊ ಅಂಚದಪ್ಪನಾಗ ಖಂಡಿತವಾದ ಮಸಾಲ ಹೋಟೆಲ್ಗೆ ನನ್ನಲಾತ್ ಒಂಜಿ ಫ್ಯೂಚರ್ ಉಂಟು ಯಾಪಂಡ ಇಂಕು ತೂಯಿನ ಮಟ್ಟಡೆ ನಿಖಲ್ನ ಒಂಜಿ ಆಂಬಿಯನ್ಸ್ ಸರ್ವಿಸ್ ಅಲ್ಪ ಇಂಕ್ಲೆ ಬತ್ತಿನ ವೆಲ್ಕಮ್ ಆದ ವಿಷಯ ಆದప్పుడు ಮಸ್ತ್ ಖುಷಿ ಆಗ ಊರ್ದ ವೆಬ್ ಬರೋದಿಲ್ಲ ಬಣ್ಣ ಅಲ್ಪ ಏರ್ ಬರ್ತನಲ್ಲ ಊರ್ದನ ವೆಬ್ ಬರೋದಿಲ್ಲ ಕಲಿ ಅದೆಲ್ಲ ಪಾತ್ರೆನಾಡು ಇವನಿಗೆ ಸ್ಪೆಷಲಿ ಅದು ಸರ್ವಿಸ್ ಏನು ವೈಟ್ರಸ್ ಊರ್ದನೆ ದಿತ್ತು ತುಳುದನೆ ದಿತ್ತು ತುಳು ಕನ್ನಡ ಅಕ್ಲೆ ಕರೆಕ್ಟ್ ಅದು ಒಂದು ಅವಡು ಅಕಲೆ ಬನೈತೆ ಕೆಲವರು ಇಂಚ ನಮ್ಮ ಊರ್ದಗಳು ದುಬೈ ಇದ್ರಾಗಳು ಊರ್ದಗಳು ಬರ್ತಾರೆ ಅಕಲೆ ಪ್ರಾಪರ್ ಗೊತ್ತು ಸುಕ್ಕ ಇಂಚ ಎಕ್ಸ್ಪ್ಲೇನ್ ಆಯ್ತ ಬಗ್ಗೆ ಆ ರೆಸಿಪಿ ಬಗ್ಗೆ ಕಂಪ್ಲೀಟ್ ಆಯ್ತು ಡೀಟೇಲ್ಸ್ ತೋರಿಸ್ತಾರೆ ಉಳ್ಳರತ್ತೆ ಅಗಳು ವಿಸಿಟೆಡ್ ಬಲ್ಪೆ ಅಂದಪ್ಪ ಅಗಲೇ ಪೂರ ಎಡ್ಡೆ ಮಸ್ತ್ ಬೇತೆ ಲ್ಯಾಂಗ್ವೇಜ್ ತುಳುನಾಡದಕ್ಲೆ ತುಳುತ್ತ ಮಿತ್ತು ಮಸ್ತ್ ಒಂದು ಟರ್ಮ್ ಐತೆ ನಮ್ಮಲ್ಲ ತುಳುನಾಡದಾಗ ಅಂಚಾದ ತುಳುತ್ತ ಕುಳಿತಿಕಂಡ ಒಂದು ಖುಷಿಯೇ ಬೇತೆ ಭಾವನೆ ಬೇತೆ ಆ ಟೈಮ್ ಫುಡ್ ದೊಟ್ಟಿಗೆ ಆ ಜನಗಳ ಒಂದು ವೇಟ್ ನಮ್ಮ ಪಾತ್ರೆನ ರೀತಿ ಅದು ಕಿಚನ್ ಇಲ್ಲ ಐಕಂದು ಸ್ಪೆಷಲ್ ಅಂದ್ರೆ ನಮ್ಮ ಕುಡ್ಲದಾಗಲೇ ಶೆಫ್ನ ದಿತ್ತು ಬಟ್ ಕಲ್ತದ ಮಲ್ಪಡ ಪ್ರಾಪರ್ ಕುಡ್ಲದಾಗಲೇ ನಮ್ಮದು ಇದು ಕಿಚನ್ ಎಲ್ಲ ಕುಕ್ ಮಾಡ್ಕೊಂಡು ಒಂದು ಓವರ್ ಆಲ್ ತುಯರ ಬಂಡ ಬಂಡ ಟೋಟಲ್ ನಮ್ಮ ಊರ್ದ ಕಾನ್ಸೆಪ್ಟ್ ಸ್ಪೆಷಲಿ ನಮ್ಮ ಮ್ಯಾಂಗ್ಳೂರು ಉಡುಪಿ ನಮ್ಮ ಡಿಸ್ಟ್ರಿಕ್ಟ್ ದ ಕಾನ್ಸೆಪ್ಟ್ ಮಲ್ದರ್ ಬಂಟನಿ ಕೊಂಜಿ ಪೇರ್ ಮ್ಯಾಪ್ ಬೊಕ್ಕ ಒಂಜಿ ಸ್ಪೆಷಲಿ ಬಂಡ ನಮ್ಮ ಮುಲ್ಪ ತಂದೂರು ನಮ್ಮ ಆಕ್ಚುಲಿ ಪ್ರಾಪರ್ ಯೂಸ್ ಮಾಡ್ಕೊಂಡು ತಂದೂರು ಬಂಡ ಕೊಯ್ಲಾ ಪಾಡ್ದು ಚಾರ್ಕೋಲ್ ತಂದೂರು ಯೂಸ್ ಮಾಡ್ಕೊಂಡು ಗ್ಯಾಸ್ ಅವಂಚೆ ಬರ ಅಂತ ಖಂಡಿತ ಗ್ಯಾಸ್ ಚಾರ್ಕೋಲ್ ಪಾಡ್ದು ತಂದೂರು ಯೂಸ್ ಮಾಡ್ಕೊಂಡು ನೈಟ್ ನಮ್ಮ ಸ್ಪೆಷಲಿ ಟಿಕ್ಕಾಸ್ ಪೂರ ಸ್ಪೆಷಲ್ ಮಸ್ತ್ ವೆರೈಟಿ ಟಿಕ್ಕಾಸ್ ಸ್ಪೆಷಲಿ ಆಯಿಲ್ ಪೂರ ಅವಾಯ್ಡ್ ಜೀರೋ ಆಯಿಲ್ ಮತ್ತೆ ಅರ್ಬಿನಕುಲ ಲೈಕ್ ಮಾಡ್ಕೊಂಡು ನಮ್ಮ ಮುಲ್ಪ ಟಿಕ್ಕ ಕಬಾಬ್ ಬಿರಿಯಾನಿ ಮಸ್ತ್ ಲೈಕ್ ಮಾಡ್ಕೊಂಡು ಇದು ಮುಲ್ಪ ಬತ್ತಿರಲ್ಲ ಆರ್ಡರ್ ಮಾಡ್ಕೊಂಡು ಅವೇನೆ ಟಿಕ್ಕಾ ತಂದೂರಿ ಬೊಕ್ಕ ಕಬಾಬ್ ಪೂರ ಒಂದು ಲಾಸಿ ಲೈಕ್ ಮಾಡ್ತಾರೆ ಅವು ನಮ್ಮ ಕಾನ್ಸೆಪ್ಟ್ ಬಟ್ ಕಸ್ಟಮರ್ಗೂ ಸರಿಯಾದ ಗುಡ್ ನಮ್ಮ ತಂದೂರು ಬಂದು ಗ್ಯಾಸ್ ಪರ್ವಲ್ ಕೊಟ್ಟು ಪ್ರಾಪರ್ ಕೊಯ್ಲಾ ತಂದೂರು ಬಂದು ಆಯ್ತಾ ಫ್ಲೇವರ್ ಕೊಡ್ತೆ ಸರ್ವಿಸ್ ಮಾಡ್ತಾರೆ ಲಂಚ್ ಮಾಡಿ ಬಂಡ ಕಸ್ಟಮರ್ ಸ್ಯಾಟಿಸ್ಫ್ಯಾಕ್ಷನ್ ಅವರ್ ಮೋಟ್ ಬಂಡ ಕಸ್ಟಮರ್ ಒಂದು ಖುಷಿಯೇ ನಮ್ಮ ಖುಷಿ ಬಂಪಿನ ಒಂದು ಕಾನ್ಸೆಪ್ಟ್ ಒಂದು ಮಸಾಲ ಹೋಟೆಲ್ ಇನ್ನಿಕ್ ಮಸ್ತ್ ರೀತಿ ಒಂಜಿ ವರ್ಷ ಆಡತ್ತೆ ರೀಸೆಂಟ್ ಸ್ಟಾರ್ಟ್ ಆದ ಅಂಚಾದ ಪುನಗ ಮಸ್ತ್ ಬಿಸ್ನೆಸ್ ದೇವರ್ ದಯಟು ಮಸ್ತ್ ಕಸ್ಟಮರ್ ಬರೋಲ್ಲ ನನಲಾತ್ ಫ್ಯೂಚರ್ ಅವಡು ಬಂಡ ಖಂಡಿತವಾದ ನಮ್ಮ ದೇವರು ಇಂಕು ನಮ್ಮ ನಂಚಿನ ಪುರಲ್ ದಪ್ಪೆ ಆದಿಮಾಯಿ ಸಾರಸೀಮೆ ದೊಡತಿ ಜಗನ್ ಮಾತೆ ರಾಜೇಶ್ವರ ಅಪ್ಪೆ ಅಂಚಿನ ಕಡೆ ದಬ್ಬೆ ದುಬ್ರ ಅಂಚಿನ ತುಳುನಾಡು ಮಾತು ದೈವದೇ ಹಾಕ್ಲಿಕ್ಕೆ ಆಶೀರ್ವಾದ ಮಲ್ಪಾಡು ಅಂಚಿನ ಹಾಕ್ಲ ಬಿಸ್ನೆಸ್ ಗ್ರೋ ಆಪಲೆಕ್ಕ ದೇವರ ಎಡ್ಡೆ ಅಲ್ಪಡು ನನಲಾತ್ ನಿಕಲ್ ಬಲೆ ಮಸಾಲ ಹೋಟೆಲ್ ನನಲ ಒತ್ತು ಬಂಪಿನಿ ಮಸಾಲ ಹೋಟೆಲ್ ಬತ್ತ ರಸಲ ಮೂರು ಸಪೋರ್ಟ್ ಮಾಡ್ಪಲೆ ಹೊರ ಬಲೆ ನಿಕ್ಲು ಎಂಚ ಫುಡ್ ಎಂಚ ಸರ್ವಿಸ್ ಬೊಕ್ಕ ನಿಕ್ಲೆ ಗೊತ್ತಾಪಡು 100% ನಿಕ್ಲು ನೆಕ್ಸ್ಟ್ ಟೈಮ್ ಮೌತ್ ಪಬ್ಲಿಸಿಟಿ ಬಾಯಿಂದ ಪಬ್ಲಿಸಿಟಿ ಬೋರ್ಡ್ ಬಾಯಿದ ಬಾಯಿ ಪಬ್ಲಿಸಿಟಿ ನಮ್ಮ ಆಡ್ ಕೊಡ್ದು ಬೇತ ಪಬ್ಲಿಸಿಟಿ ಮಲ್ಪೋಲಿ ಕಾಸ್ಕೋ ನಮ್ಮ ಮೂರು ಫುಡ್ ತಿಂದು ನಿಕ್ಲ ಸರ್ವಿಸ್ ಬರ ತೂದು ಪಬ್ಲಿಸಿಟಿ ಆಗ್ಬಿಡುತ್ತೆ ಅವು ಎಂಕಲಂಚಗಳು ಇತ್ತೆ ಸರ್ವೋತ್ತಮ ಶೆಟ್ಟಿ ಅಬುದಾಬಿ ಕನ್ನಡ ಸಂಘ ಅರಣ್ಯ ಬಗ್ಗೆ ಮಾರಪಡು ಅಬುದಾಬಿ ಇದೇ ಬರ್ತದೆ ಮತ್ತೆ ಒಂದು ಇತ್ತರೆ ಪುಗರೊಂದಲ್ಲ ಇಂಚಿನ ವನಸು ಮಾರ ಎಂಚೆ ಅಂಚಾದ ಮಾರು ಹಿರಿಯಾರು ನಮ್ಮ ಹಿರಿಯನ್ನೇ ಅಂಚಾದ ಪುನಗ ಮಾತಿರಲ್ಲ ಬಲೆ ಸಪೋರ್ಟ್ ಮಲ್ಪಲೆ ಶ್ರೀಯುತ ಪವನ್ ಉಳ್ಳೇರು ಅಂಚನೆ ಶರತ್ ಶೆಟ್ಟರ್ ಉಳ್ಳೇರು ಅಂಚನೆ ಮಾತ ಸ್ಟಾಫ್ ದೊಡ್ಡಲಿಕ್ಕೆ ಎಡ್ಡೆ ಒಂದು ಮಲ್ಪೇರು ಸೋಲ್ ಮೇಲೂ ಧನ್ಯವಾದ ಜೈ ತುಳುನಾಡು ಥ್ಯಾಂಕ್ ಯು